ಮಾಂತ ವೀಕ್ಷಕ ಬಂಧುಗಳಿಗೆ ಪ್ರೀತಿಪೂರ್ವಕ ಸ್ವಾಗತ. ವೀಕ್ಷಕರೇ, ತುಳುನಾಡು ಪನ್ಪಿನವು ಪುಣ್ಯದ ಮಣ್ಣು. ಈ ತುಳುನಾಡಿನ ಪುಣ್ಯದ ಮಣ್ಣನ್ನು ದಾಯ ಪನ್ಪಿರದ ಬಂಡ ಮುಲ್ಪ ದೈವದೇವರ ನೆಲೆಯಾಯಿನಂಚಿತ್ತಿನ ನಾಡು. ಅನೇಕ ದೈವದೇವರನ ಸಾನ್ನಿಧ್ಯ ಅತಿ ಮಹತ್ವರವಾದುದು. ಅಂಚಿತ್ತಿನ ಈ ತುಳುನಾಡು ಕೊರಗಜ್ಜ ದೈವದ ಕಾರ್ಮಿಕಲ ಅವು ಮಹತ್ವವಾದುದು. ಕೊರಗಜ್ಜ ದೈವದ ಒಂಜಿ ಸಾನ್ನಿಧ್ಯ ಇತ್ತಿನಂಚಿತ್ತಿನ ಒಂಜಿ ಕ್ಷೇತ್ರದ ಪರಿಚಯನು ಎಂಕಲ ಮಲ್ತೊಂದುಲ್ಲ. ಆ ಕ್ಷೇತ್ರದ ಪುದರು ಶ್ರೀ ಮಾರಿಯಮ್ಮ ಕೊರಗಜ್ಜ ದೇವಸ್ಥಾನ ಬಣಪು ತಡ್ಕ. ಈ ಕ್ಷೇತ್ರದ ಪುದರಡಿ ತಿಲೆಕೊನೆ ಮುಲ್ಪ ಮಾರಿಯಮ್ಮ ಗುಡಿ, ಅಂಚನೆ ಕೊರಗಜ್ಜನ ಗುಡಿ, ಅವೇಲಕ ಗುಳಿಗೆ ದೈವದಲ ಸಾನ್ನಿಧ್ಯ ಎಲ್ಲ ಉಂಡು. ಬಣ್ಪು ತಡ್ಕ ಬಣ್ಪುನ ಪುಣ್ಯದ ಮಣ್ಣದ ನೆಲೆಯಾದು ಈ ಊರದ ಅಂಚನೆ ಪರ ಊರದ ಭಕ್ತರನ ಕಷ್ಟ ಕಾರ್ಪಣ್ಯಗಳನ್ನು ಪರಿಹಾರ ಮಲ್ತೊಂದು ಪುನಂಚಿತ್ತಿನ ಈ ಕ್ಷೇತ್ರದ ಹಿನ್ನೆಲೆ ಇಂಚಿನ ಈ ಕ್ಷೇತ್ರ ಮುಲ್ಪ ಆಯರ ಕಾರಣದಾನೆ ನೆತ್ತಂದನ ವಿಷಯನು ಮಾಂತ ನಿಕ್ಲೆನ ದುಂಬುಗು ತಿರುಪಾನು ಚಿತ್ತಿನ ಪ್ರಯತ್ನ ಮಲ್ತೊಂದಲ್ಲ. ಒವೇ ಒಂಜಿ ಜಾಗಡ್ ಕ್ಷೇತ್ರ ಅಥವಾ ದೈವಸ್ಥಾನ ನಿರ್ಮಾಣ ಆವಡ್ನಾಂಡ ಅವಲೊರಿ ದೈವಾರಾಧಕರನ ಸಾನ್ನಿಧ್ಯ ಬೋಡಾಪುಂಡು. ಅಂಚಿನ ವ್ಯಕ್ತಿ ಸಾಮಾನ್ಯವಾದ ಪಂದೆ ತಂತ್ರ ಮಂತ್ರ ಕಲ್ತದು ಕಲ್ಮಶದಾಂತಿನ ದೈವ ಭಕ್ತಿ ಇತ್ತನ್ನ ಮಾತ್ರ ದೈವ ಅರೆಗ್ ಅಭಯ ಕೊರ್ದು ಅರನ ಮನಸ್ಸದ ಇಚ್ಛದ ಲೆಕ್ಕನೆ ದೈವಗಳು ಆ ಜಾಗಡ್ ನೆಲೆಯಾದ ದೈವಗಳನ್ನ ಕಾರ್ಣಿಕ ತೋಜಾವಗೆ. ಶ್ರೀ ಮಾರಿಯಮ್ಮ ಕೊರಗತ್ತನೆಯ ದೇವಸ್ಥಾನ ಬಣಪು ತಡ್ಕ. ಈ ಜಾಗಡ್ ದೈವಗಳು ನೆಲೆಯಾಯರ ಕಾರಣವಾಯಿನ ವ್ಯಕ್ತಿ ಏರುಂದು ತೆರಿಯರ ಪ್ರಯತ್ನ ಮಲ್ಪನಗ ಕೇಂದು ಬತ್ತಿನ ಪುದರು ಶ್ರೀ ಜೋಗಿ ಬಾಳೆಕುಮೇರಿ. ತೆನಕಾಯಿ ಕೇರಳದ ತಂತ್ರ ಮಂತ್ರ ಕಲ್ತದ ಬತ್ತಿನ ಜೋಗಿ ಪನ್ಪಿನಾರು ಸಿದ್ಧಿಪುರುಷ ಆದಿತ್ಯರು. ಪ್ರೇತಬಾಧೆ, ಬ್ರಹ್ಮರಕ್ಷಸ ಉಚ್ಚಾಟನೆ, ನೀರು ತೂಪಿನ ಅತ್ತಂದೆ ಸಾಮಾನ್ಯ ಜನಕುಲ್ನ ನ್ಯಾಯವಾಯಿನ ಮನಸ್ಸದ ಬಯಕೆನ ಆರ್ನ ತಂತ್ರ ಮಂತ್ರದ ಶಕ್ತಿದು ನೆರವೇರಿಸೊಂದಿತ್ತರು. ಬಾಳೆಕುಮೇರಿ ಪನ್ಪಿನ ಜಾಗಿಡು ಕೃಷಿ ಕಾಯಕವನ್ನು ಮಲ್ತೊಂದಿತ್ತಿನ ಶ್ರೀ ಜೋಗಿಲು ಕೊರಗ ವೇಷ ಪಾಡ್ದು ಊರೂರು ತಿರುಗೊಂದು ಜನಕುಲು ಪರಕದ ರೂಪಡು ಕೊರಿನ ಅರಿ ತಾರೈ ಇಂದರ ಮಾಂತಗೆ ತಂದು ತನ್ನ ಜೀವನ ಸಾಗ ಹೊಂದಿತ್ತೇರು. ಸುಮಾರು 40 ವರ್ಷಕ್ಕೂ ತುಂಬು ತನ್ನ ಜೀವನದ 84ನೇ ವರ್ಷದ ಪ್ರಾಯಡು ಇಹಲೋಕ ತ್ಯಜಿಸಿನ ಜೋಗಿ ಶ್ರೀ ಮಾರಿಯಮ್ಮ ಕೊರಗತ್ತನೆಯ ದೇವಸ್ಥಾನ ನಿರ್ಮಾಣವಾಯರೆ ಅಂಚನೆ ದೈವದ ಕಲ್ಲು ಸ್ಥಾಪನೆಯರ ಕಾರಣವಾಯಿನ ಘಟನೆ ಈ ರೀತಿ ಉಂಟು. ಈ ಘಟನೆನು ಜೋಗಿನ ತಂಗಡಿ ಮಗಿಲ ಅಂಚನೆ ಈ ಕ್ಷೇತ್ರಡು ಜೋಗಿಡ್ದು ಬುಕ್ಕ ಶ್ರೀ ದೈವಗುಳ್ನ ಸೇವೆ ಮಲ್ತಂತಿನಂಚಿನ ಶ್ರೀ ಅಡ್ರು ಬಣ್ಪು ದಡ್ಕ ಬೆರನ ಪಾತ್ರದಂಚ ಈ ರೀತಿ ಪನೊಲಿ ಆರಾಧನೆ ಮುಂದುವರಿಸ್ಯಾರ. ಆರಾಧೆ ಅನುಗ್ರಹ ಮಲ್ತು ಕೋರಿಯರ ಅವು ಎಂಚೆಗಿರಗಿ ತಿಕ್ಕಿಂದು ಅವ ಎಂಕ ಸಿಕ್ಕಣಂದ ಅವ ಎಂಕ ಇಸ ಮುಟ್ಟತಿತ್ತನು ವಿಷದಾಗ ಇಸ ಆಗತಿತ್ತನು. ಅವ ಒಂಜಿ ಈ ಕಾರ್ಗ್ ಒಂಜಿ ಮೂಜಿ ಸರ್ತಿ ಕುಡ್ತದ ಅವು ರಟ್ಟಜ್ಜಿ ರಟ್ಟದ ಪುನಗ ನಾಳನೆ ಇರ್ತಿಗೆ ಕುಡ್ತದ ರಟ್ಟ ರಟ್ಟ ಆಯ್ತು ಇಲ್ಲಿಗೆ പോയನು. ಇಲ್ಲಿಗೆ ಹೋದನಗ ಅಪ್ಪಡ ಅಂಡೆ ಎಂಚಿ ದಿನ ಇಷ್ಟ ಮುಟ್ಟುದನ್ನು ಆಯ್ತಾನ ಕೊಂಡದು ಒಂತಜ್ಜಿ ಇರ್ಲಿ ಪೋಣಗ ಮುಟ್ನವು ಅಪಗೆಲ್ಲ ಇಟ್ಟು ನಿಧಾನದ್ದೆ ಗೊತ್ತಾಗ್ತಜ್ಜಿ. ಅಂಚ ಅಪ್ಪೆ ಅವಕ್ಕೋ ಕೆಲಸ ಜಪ್ಪು ಎಂಚಿ ದಿನ ಅಂದ ಒಂದು ತೋತದ್ದು ಸ್ವಲ್ಪ ಮುಟ್ಟದು ನೋತನು ಆಯುರ್ವೇದ ಮಾರ್ಗ ಅಂದೆ
ಅಂಚ ಸಮ್ಮಳ ಕೊರಗೇಸ ಪಾಡ್ತಪ್ಪುಂಡಗ ಅಪ್ಪುಡ సమాలేకు అప్ప జనాడప్పుడు జనాడప్పుడు తనక ఇంక ఇంక బోధద్య అండి బోధద్యత ఇస్తుంది ఇತ್ತು తనక మిక్కు ఏనే మర్ద మెనిదాల వాణపూజి బుక్ ఎన్నట్టు జనే ఏ సోటు బరడు అంద వండదు ಬುಕ್ಕ ಈ ಗಾಂಪಾರನ್ನ ಹೊರಗೇಸ ಅಂದೆ ಅಪ್ಪಗ ಒಂದು ಈ ಗಾಂಪಾರನ್ನ ಮಿಕ್ಕ ಮರ್ದ ಎಂಜಿನಲ್ಲ ಮಾಡ್ಬೋದು ಮರ್ದ ಇಂದೇನೆ കൊണ്ടുപോപ്പ ಇಂದೇನೆ ಬುಕ್ಕ ಕೇರಿಗೆ ಏನು ತತ್ತು പോയിನ ಇರ್ದಕ್ಕ ಇಂದೇನೆ ಉದ್ಧಾರ ಮಾಡೋದು ಬಲ್ಲ ಆನೊಂಡದು ಆಸ್ತ್ರ ಹೋದಾಗ ಆ ಪಣ್ಣಾಡಿಗೆ ಇರ್ನ ಆ ವಿಶುದ್ಧ ಚಲನಚಿತ್ರ ಪ್ರಭಾವ ಮಾತ್ರ ಇದಕ್ಕೆ ಕಡಿಮೆ ಆಯ್ತು ಮಾತ್ರ ಒಂಜಿ ಶಕ್ತಿದ ಆ ಒಂಜಿ ಅನುಗ್ರಹನು ಸಮ್ಮಲ್ ಹಿಡಿದು ಇರ್ತದೆ ಸಾನ್ನಿಧ್ಯ ಈ ಸಾನ್ನಿಧ್ಯತನ ಕಲ್ಲು ಅವು ಇಂಚೆ ತಿಕ್ಕಂಡು ದಿಕ್ಲಿ ಅವು ಅವು ಎನ್ನ ಸಮ್ಮಳೆ ಗಿಲಿಯಾಳೆ ಇರ್ತದೆ ಗಿಲಿಯಾಳ ಸುಮಾರು ವರ್ಷಕ್ಕೂ ದುಂಬು ಗಿಳಿಯಾಳ ಪಂಪಿನ ಊರುಡು ಒಂಜಿ ಜಮೀನ್ದಾರನ ಕುಟುಂಬ ಇತ್ತನಿಗೆ ಬೋಡಾಯಿನಾತ್ ಜಮೀನ್ ಅರೆಗೆ ಇತ್ತನ್ಲ ಅರೆಗೆ ನೀರ್ದ ಒಂಜಿ ಕೊರತೆ ಅರೆಗೆ ತೋಜ್ಯರ ಸುರುವಾಣ್ ಊರುಡಿತ್ತಿನ ಮಾತ ನೀರು ತೋಜವನಕ್ಲೇನು ಲೆತ್ತದು ಅಕಲು ಪಂಡಿನ ಜಾಗಿಡು ಮಾತ ಗುವೆಲು ತೋಡಾಯಿರು ಆಂಡಲ ನೀರ್ದ ಒಂಜಿ ಒಸರನು ತೂಪಿನವು ಒಂಜಿ ಕನವಾದೇ ವರಿಂಡು ಅವೇ ಸಮಯಡು ಆ ಜಮೀನ್ದಾರೆಗೆ ಶ್ರೀ ಜೋಗಿ ಪನ್ಪನ ಸಿದ್ಧಿಪುರುಷರ ಬಗ್ಗೆ ಆರನ ಇಲ್ಲಲೇ ಕೆಲಸ ಮಲ್ಪುನಾರು ಸುದ್ದಿ ಪನ್ಪೇರು ಜೋಗಿಯರನ ಮಿತ್ತು ಸಂಪೂರ್ಣ ನಂಬಿಕೆ ಇತ್ತಿನ ಆ ಕೆಲಸದಾರನ ಒತ್ತಾಯಗೂ ಬಗ್ಗಿನ ಆ ಜಮೀನ್ದಾರರು ಜೋಗಿಯರಿನ ತನ್ನ ಜಮೀನಿಗೆ ನೀರು ತೋಜಾರ ಲೆಪ್ಪುಡಾವಿರು ಜಮೀನ್ದಾರನ ಇಲ್ಲಡೆ ಬತ್ತಿನ ಜೋಗಿಲು ಅರನ ಜಾಗಿಡು ಪೂರ ತಿರ್ಗದು ಉಂಜಿ ಕಡೆಟ್ಟು ಅಣ್ಣರೆ ಈ ಜಾಗಿಡು ನೀರು ದೆಪ್ಪುಲೆ ಇರಗು ಬೋಡಾಯಿನ ನೀರು ಮೂಲು ಉಂಡು ಪಂದು ಗುರ್ತ ತೋಜಾದು ಆರು ಪಿದಡುವಿರು ಗುಯಲು ದೆಪ್ಪುನ ಬೆಲೆ ಭಾರಿ ಬರಟು ಸಾಗುಂಡು ಆಂಡ ನೀರುದ ಹೊರತೆ ತೂಜಿನ ಲಕ್ಷಣ ತೋಯುಂಜಿಂಚಿ ಈ ಪೊರ್ತುಗು ಜಮೀನ್ದಾರನ ಕೋಪ ಉರ್ಕರುಂಡು ಅರೆನ ಕೋಪ ನೀರು ತೋಜಾಯಿನ ಜೋಗಿಯರನ ಮಿತ್ತ ಆದಿಪುಂಡು ಜಮೀನ್ದಾರರು ಜೋಗಿಯರ್ನಡಿ ಜನಗಡಪಡುವಿರು ಆ ಬತ್ತಿನ ಜನ ಪನ್ಪೆರು ಜೋಗಿಯರೆ ಈರು ಒಂಜೋ ಆ ಗುಯಲ್ಡು ನೀರು ತೋಜಾವಡು ಇಜ್ಜಿಂಡ ಆ ಗುಯಲ್ಡು ಈರನ್ನು ಸಮಾಧಿ ಮಲ್ಪುರಿಗೆ ಜಮೀನ್ದಾರನ ಕಡಿರ್ದು ಇಂಚಿನ ಪಾತ್ರ ಬರ್ಬಂದು ಜೋಗಿಲು ಎನ್ನದಿಜ್ಜಾಂಡ್ ಅಂಡ ಪ್ರಾಮಾಣಿಕರಾಯಿನ ಜ್ಞಾನಿಗಳಾಯಿನ ಆರು ಈ ವಿಷಯನು ಕೆನ್ನಗ ಪಿರವಂತಿಜಿರು ಬೆನ್ನಿದ ಬೇಲೆನು ಮಲ್ತೊಂದಿತ್ತಿನ ಆರು ತನ್ನ ಬೇಲೆನು ಅರ್ಧೊಡೆ ಉಂತಾದು ತನ್ನ ತಂಗಡಿ ಮಗೆ ಐನ ಅಡ್ರುನುಲೆ ತಂದು ಅಪಗನೆ ಗಿಳಿಯಾಳುಗು ಪಿದಾಡುವಿರು ತನ್ನ ಇಲ್ಲದ ಜಾಲುಗು ಬತ್ತಿನ ಜೋಗಿಯರಡ ಜಮೀನ್ದಾರರು ಅವೇ ಪಾತ್ರ ಪಂಪೇರು ಒಂಜೋ ಗುವೆಲ್ಡು ನೀರು ತೋಜಾವಡು ಇಜಿಂಡ ನಿನ್ನ ಸಮಾಧಿ ಈ ಗುವೆಲಡೆ ಆಪಣು ಪನ್ಪೇರು ಈ ಪಾತ್ರನು ಸಮಾಧಾನೊಡೆ ಕೆನ್ನಂಚಿನ ಜೋಗಿಲು ಪನ್ಪೇರು ಅಣ್ಣೆರೆ ಮಧ್ಯಾಹ್ನ 16 ಗಂಟೆದ ಪೊರ್ತುಗು ಯಾನು ಒಂದುವೇ ಗುವೆಲಿಡ್ದು ಒಂಜಿ ಚೆಂಬು ನೀರು ಪತ್ತದು ಬತ್ತದು ಇರನ ತುಳಸಿಗಟ್ಟೆಡ್ದಿಂದ ಇರು ಎಂಕ್ ದಾದ ಕೊರ್ಪರು ಆ ಪೊರ್ತುಗು ಜಮೀನ್ದಾರ ಪನ್ಪೇರು ಈ ಪಂಡಿಲೆಕ್ಕ ಮಲ್ತಂಡ ನಿನ್ನ ರಡ್ಡು ಕೈಕ್ಲ ಬಂಗಾರದ ಬಳೆ ಮಂತು ಪಾಡ್ವೆ ಜಮೀನ್ದಾರನ ಪಾತ್ರೆಗೂ ಮಣ್ಣೆನೆ ಕೊರ್ದು ಗುಯಲ್ದೆಂಚಿ ಪಜ್ಜೆ ದೀಪೇರು ಗುಯಲಿಗೆ ವರಿಯನೆ ಜತ್ತಿನ ಜೋಗಿಲು ಉಳೈ ಸುತ್ತಲ ದೃಷ್ಟಿ ಪಾಡುವೇರು ಒಂಜಿ ಬರಿಟ್ಟು ಗರ್ಪೆರ ಸುರು ಮಲ್ಪೇರು ಮುಕ್ಕಾಳುಗಳು ಸೊರಂಗ ಹೊಡಿಯರು ಬೇರೆ ಎಲ್ಲ ಸಮ್ಮಲ್ಲೇನೆ ಮುಕ್ಕಾಳುಗಳು ಸೊರಂಗ ಹೊಡೆದನಾಗ ನೀರು ಬಿಚ್ಚಿನ ನೀರು ಬಿಚ್ಚಿದನಾಗ ಇಟ್ಟು ಪಾಚಾಲಿಚಾರು ಇಟ್ಟಿ ಒಂದ ಬತ್ತನ್ರಿ ಅಲ್ಪ ಅರ್ಥ ಬುಕ್ ಈ ಗುಳೆ ಆಕ್ಚುಲಿ ಸಮ್ಮಳೆಲ್ಲ ಗರಿಪುನಾಗ ಈ ಮೂರ್ತಿ ಅಲ್ಪ ಅರ್ಥ ಚಿಕ್ಕ ನಾವು ಆ ಮೂರ್ತಿ ಇಂದು ಇಂಚಿದ ನಾವು ನೋಡಿದ್ದು ಮಂದ ಮಣ್ಣು ಬರ್ತದ್ದು ಮಂದ ನೋಣಪುನಾಗ ಇಂದು ಒಂಜಿ ಮೂರ್ತಿ ಇಂದು ಎಂಚಿದ ನಾವು ನೋಡಿದ್ದು ಚೂಡು ಅಂದ ಹೊಂಡತ ಇನ್ನು ದೆಕ್ಕಿತ್ತು
ಒಂದ ಮೇಕಲಿ ಕೊಂಡು ತೋತದೆ ಮುಳ್ಳು ತಾಂಪಾಣ ಮಾಡ್ತಾನೆ. ಗುಯಲಿಡ್ದು ಮಿತ್ತು ಬತ್ತದು ಜಮೀನ್ದಾರನ ಜಾಲಗು ಬತ್ತದು ಪಂಡಿ ಪಾತ್ರದ ಲೆಕ್ಕನೆ ತುಳಸಿ ಕಟ್ಟಿಡು ನೀರು ದೀಪೇರು ಕೊರಿನ ಪಾತ್ರಗೂ ತಪ್ಪಂದೆ ಜೋಗಿಯರಿಗೂ ಮಾನಾದಿಗೆ ಮಲ್ತದು ಅರೆನ ಕೈಗೂ ಬಂಗಾರದ ಇನಾಮು ಕೊರ್ಪೇರು ತನಕ ದಿಕ್ಕಿನ ಇನಾಮುದೊಟ್ಟಿಗೆ ಆ ದೈವಿಕ ಶಕ್ತಿದ ಕಲ್ಲನ್ನ ಪತ್ತದು ತನ್ನ ಇಲ್ಲಡೆಗೂ ಬರ್ಪೇರು ಇಲ್ಲಡೆ ಬತ್ತಿನಂಚಿತ್ತಿನ ಜೋಗಿಲು ತನ್ನ ನಿತ್ಯ ಅನುಷ್ಠಾನ ಕರ್ಮಗಳನ್ನು ಮಲ್ತೊಂದಿತ್ತಿನಂಚಿನ ಜಾಗಿಡು ಈ ಕಲ್ಲಲ್ಲಾ ದೀಪೇರು ತನ್ನ ಭಕ್ತಿದ ಸೇವೆಗಳೇನು ಈ ಕಲ್ಲುಗಳ ಮಲ್ಪೆರ ಸುರುಮಲ್ತೇರು ಆ ಪೊರ್ತುಗು ಕಲ್ಲುಡು ಸಾನ್ನಿಧ್ಯ ವೃದ್ಧಿಯಾದು ಅರೆಗಳ ಅರೆನ ಇಲ್ಲದಕ್ಲೆಗಳ ಅನುಗ್ರಹ ಶಕ್ತಿಯಾದು ತೋಜಿದು ಬತ್ತಂಡು ಈ ಸಂದರ್ಭಡು ಅರೆಗ ತನ್ನ ಇಲ್ಲಿನ ಬದಲಾವಣೆ ಮಲ್ಪನ ಪರಿಸ್ಥಿತಿ ಬತ್ತಂಡು ಬಣ್ಪುದಡ್ಕದ ತನ್ನ ಜಮೀನದ ಒಂಜಿ ಭಾಗಡು ದುವೆ ಕಲ್ಲನ್ನು ಸ್ಥಾಪನೆ ಮಲ್ಪೇರು ಐತ ಒಟ್ಟಿಗೆ ದುಂಬುಂದಿಂಚಿ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಕೊರಗಜ್ಜ ದೈವಲ್ನ ಕಟ್ಟೆ ಕಟ್ಟದು ಆರಾಧನೆ ಮಲ್ಪೆರ ಸುರುಮಲ್ತೇರು ಶ್ರೀ ಜೋಗಿಲು ಗುಯಲಿಡ್ದು ಪತ್ತೊಂದು ಬತ್ತಿನ ಅವೇ ಕಲ್ಲುನು ನಮ ಇನಿ ಬಣ್ಪುತಡ್ಕ ಕ್ಷೇತ್ರಡು ಶ್ರೀ ಮಾರಿಯಮ್ಮ ದೇವಿನ ರೂಪಡು ತೋಂದುಲ್ಲ ಕಲ್ಲುಡ್ಲ ದೈವ ದೇವರಿನ ತೂಪಿನ ನಮ್ಮ ನಂಬಿಕೆದ ಪ್ರಕಾರ ಈ ಕಲ್ಲುಡ್ಲ ಒಂಜಿ ವಿಶೇಷತೆ ಉಂಟು ಹೌದಾದ ಪಂಡ ಈ ಕಲ್ಲುದ ಬೆಳವಣಿಗೆ ಕೇನೆರೆ ಅಚ್ಚರಿಯಾಂಡಲ ಒಂದು ಸತ್ಯ ಜೋಗಿಯರು ಆನಿ ಪತ್ತೊಂದು ಬನ್ನಗ ಇತ್ತಿನ ಗಾತ್ರತ್ ಇತ್ತೆ ಈ ಕಲ್ಲುಗು ಉಲ್ಲಾಯಿನ್ ಇತ್ತೆ ಗಾತ್ರಡು ಸುಮಾರು ಮಲ್ಲೆ ಆದುಂಟು ಒಂದು ಕ್ಷೇತ್ರಡು ನೆಲೆಯಾಯಿನ ಶ್ರೀ ಮಾರಿಯಮ್ಮ ದೇವಿನ ಕಾರ್ಣಿಕಗೂ ಸಾಕ್ಷಿ ಬಣ್ಪುತಡ್ಕ ಪನ್ಪಿನ ಈ ಪುಣ್ಯ ಮಣ್ಣಡು ಪುರಾಣದ ಒಂಜಿ ಇತಿಹಾಸ ಉಂಡು ತೆರೆದು ಬತ್ತಂಡು ಪಾಂಡವರು ಜೀವನ ಮಲ್ತದೇರು ಪನ್ಪಿನವು ಕೆಲವು ಸಾಕ್ಷ್ಯಾಧಾರಗಳು ತೋಜುಂಡು ಬಣ್ಪುತಡ್ಕ ಇತ್ತೆ ಕೊರಗಜ್ಜ ದೈವಸ್ಥಾನಂದೇ ಪ್ರತೀತಿ ಜೋಗಿ ಪನ್ಪಿನ ಇತಿಹಾಸ ಪುರುಷರನ ಸಂಕಲ್ಪದ ಪ್ರಕಾರ ಇಂಬೆರನ ಕುಟುಂಬದಗಳು ದೈವದ ಭಕ್ತಿ ಭಾವಡು ಆರಾಧನೆ ಮಲ್ತೊಂದು ಬರ್ಪೇರು ಪ್ರತಿಫಲದ ಆಸೆದಿ ಒಂದೇ ತನಕುಲ್ಲ ಸಂಪೂರ್ಣ ತ್ಯಾಗಡು ಈ ಕ್ಷೇತ್ರನು ಜೋಗಿಯರ್ನ ಕುಟುಂಬ ಇತ್ತೆಲ ಸೇವೆ ಮುಂದುವರಿಸೊಂದುಂಟು ಇಂಚೆನೆ ಈ ಮಾತಾ ವಿಷಯಗಳ ಪೂರಕವಾದ ಮುಲ್ಪದ ಪರಿಸರವಾಸಿ ತನ್ನ ಜೀವನಡು ಅರೆಗಾಯಿನ ಶ್ರೀ ಕ್ಷೇತ್ರದ ಕಾರ್ಣಿಕದ ಅನುಭವನು ಆರು ಇಂಚೆ ಪನ್ಪೇರು ಎಲ್ಲಿ ಒಂಜಿ ಕಟ್ಟೆ ಓಡು ಪಾಡದು ಇತ್ತಂದು ಅಪ್ಪಗ ಸಾಧಾರಣ ಐದನೇ ಕ್ಲಾಸ್ 6ನೇ ಕ್ಲಾಸ್ ಆದಿಪ್ಪು ಆ ಸಂದರ್ಭಡು ಯಾನು ದಿನೋಳ ಬತ್ತದು ಈ ಅಜ್ಜಾಗ ಕೈ ಮುಗಿದು ಹೋದಿತ್ತೆ ಹೋಂದಿಪ್ಪನಾಗ ಕಾಣಿಕೆ ಡಬ್ಬಿ ಪಣದಿಜ್ಜಾಡಿ ಮುಳು ಅವಳು 5 ರೂಪಾಯಿ 10 ರೂಪಾಯಿ ಪಾಡದು ಹೋಂದಿತ್ತು ಇದು ಹೋಪಣಂಚಿನ ಪರಿಸ್ಥಿತಿ ಅಂಚ ಎಂಕ್ ಏನ್ ಬಾಳೆಪಣ ಇಂಕ ಒಂಜಿ ಆಸೆ ಹಿಂದೆ ತೊಂದು ಪೋದು ಏನ್ ಅಂಗಡಿಗೆ ಪೋದು ಚಾಕ್ಲೇಟ್ ತಿನ್ಪುಣೆ ಅಂಚನೆ ತರಾಗ್ ಪಂಡ ಆಸೆ ಜೋಕ್ಲಾಟಿಗೆ ಇತ್ತಿನ ಸಂದರ್ಭ 5 ರೂಪಾಯಿ 10 ರೂಪಾಯಿ ಕೊಂಡದು ಏನು ಹೋಟೆಲ್ ಅಂಗಡಿ ಇಟ್ಕೊಂಡದು ಚಾಕ್ಲೇಟ್ ತಿನ್ಪುಣ ಪರಿಸ್ಥಿತಿ ಅಂಚನೆ ಕೆಲವು ದಿನ ಪೋಂಡು ಅಂಚೆನೆ ಒಂಜಿ ದಿನ ಏನು ಇಲ್ಲಡೆತ್ತನಕ್ಕೆ ಇಂಕ ಭಾರಿ ಜ್ವರ ಚಳಿ ಜ್ವರ ನಾಳಗೆ ಮಗುರುಜಿ ಇಂಚಿನ ಸಂದರ್ಭ ಅದು ಪೋಂಡು ಅಪ್ಪಗ ಅಮ್ಮೆರ ದಿನಾಳ ಅಂಗಡಿಗೆ ಪೋಂದು ಬರೋದಿತ್ತೇರಿ ಬಯ್ಯದ ಪುರ್ತೂರಿ ಅನ್ನು ಚಳಿ ಜ್ವರಟ್ಟು ಜೆತ್ತು ದೀಪುಣಗ ಮುಳ್ಳೆ ಇತ್ತಂಜಿ ಸೇತುವನ್ನೇ ಪಂಡದಿತ್ತಿನಾರು ಇರ್ನ ಮಗಿ ಅಮ್ಮೆರು ಆಡ ಪಂಡೇರು ಈಗ ನಮಗ ಚಳಿ ಜ್ವರ ಬಾರಿ ಪಂಡೇರು ಅತನಗ ಆರು ಪಂಡೇರು ಇರ್ನ ಮಗೆ ದಿನಾಲ ಈ ಕಟ್ಟೆ ಹಿಡಿದು ಕಾಸು ಪತ್ತೊಂದು ಪೋವಂದುಳ್ಳಿ ಕೆಲವು ದಿನದ ಮಿಂಚಿ ಪೋವಂದುಳ್ಳಿ ಅಂದೆ ಎನ್ನ ಮನಸ್ಸೆಲ್ಲ ತೋಜುಂಡು ಆರ್ಲ ಪಂಡೇರಿಗೆ ಅತನಗ ಅಮ್ಮೇರು ಬತ್ತೀರಿ ಎಲ್ತಿದ್ದು ಕಾಸು ದೆತ್ತಾಣ ದೆತ್ತಪ್ಪ ಎತ್ತು ಪಂಡದು ತೆರಿಯಂದು 5 ರೂಪಾಯಿ 10 ರೂಪಾಯಿ ಕೊಂಡು ದೀಪೆ ಅಂಚ ಆರೇ ಪಂಡೇರಿಗೆ ನನ್ನ ಈ ಬಾಯಿ ಬರಂದೆಲ್ಲ ಅವಂದೆ ಪಣ ಅಮ್ಮ ಅಂದು ಪನ್ನೀರ್ ಆಪುಜಿ ಅಪ್ಪ ಅಂದು ಪನ್ನೀರ್ ಆಪುಜಿ ಇವಾಗ ಆರೇ ಪಂಡೇರಿಗೆ ಪುಡ್ಡಿ ಪಣವು ಪಾಡುಡಪ್ಪ ಗಾಡಿ ಒಂಜಿ ಬೇತೆದಾಯ್ತು ತಪ್ಪು ಗಟ್ಟೊಳ್ಳಿ ಬಂದಾಗ ಪುಂಡಿ ಪಣವು ಪಾಡುಡು ಅಂಚ ಅಮ್ಮೇರು ಪೈಸೆ ಕೊರಿಯರು ಅಮ್ಮೇರೆಲ್ಲ ಬತ್ತದು ಪುಂಡಿ ಪಣವು ಪಾಡದು ಹೋದನ್ನಾಗ ಎನ್ನ ನಾಳಗೆಲ್ಲ ಸರಿಯಾಂಡು ಚಳಿ ಜ್ವರ ಎಲ್ಲ ಪೋಂಡು ಪೂರ ಸೌಖ್ಯದಾಯ ಅಂಚೆನೆ ಒಂಜಿ ದಿನ 12 ಗಂಟೆದ ರಾತ್ರಿದ ಪೊರ್ತುಡು ಕೆಲಸ ಬಿಡುದು ಬಣ್ಣಗ ಮುಳ್ಪಾಡದೊಂಜಿ ಲೈಟ್ ತೋಜಿದೀನಿ ನಾ ಕಾಡದಲ್ಲಿ ರಾತ್ರಿ 12 ಗಂಟೆ ರಾತ್ರಿಗೆ ಲೈಟ್ ತೋಜಿದೀನಿ ಅಂಚೆ ಸುಮಾರು ಅಡಿಕೆ ಬರೋಂದುಂಡು ಲೈಟ್ ಪಿರವು ತಿರ್ಗಿದು ತೀಯರ ಪೋಡಿ ಹಾಪುಣೆ ತೂಡ್ನಾಗ ಆಡೆತ್ತದನ್ನಾಗ ಏರ್ ಲೈಟ್ ಏರು ಆಡೆ ಮುಟ್ಟ ಇಲ್ಲದ ಆಡೆ ಮುಟ್ಟ ಲೈಟ್ ಬತ್ತದು ಕುಡ್ದು ಬೋತೇರು ಇತ್ತು
ಈ ಕಟ್ಟೆದ ಈ ವಿಶೇಷಲ ಎಂಕಾಯಿನ ಇತ್ತೇಲಂಚೇನಿ ಯಾನು ಒವ್ವೆ ಒಂಜಿ ಕಾರ್ಯ ಮನ್ಪುನಗಳ ನಷ್ಟ ಆಪುನೊಂದು ಪರಿಸ್ಥಿತಿ ಇತ್ತಿನ ಅಜ್ಜೆಗೆ ಒಂಜಿ ಕಲಶ ಕೊರ್ಪ ಎಂದು ಪಂಡದು ಕೂಡ ಇನಿ ಮುಟ್ಟಲ್ಲ ತೊಂದರೆ ಆಯ್ತಿಜೇನಿ ಇತ್ತೆಲಂಚೇನಿ ವಾರಡೊಂಜ ತಿಂಗಳೊಂಜಿ ಕಲಶ ಕೊರ್ನಂದ ನಂಗೆ ನೆನೆತ್ತಲ ಕಾಪು ಕಾಲ ಬದಲಾಯಿಲಿಕ್ಕನೆ ದೇವಸ್ಥಾನಕ್ಕೆ ಬರ್ಪುನ ಭಕ್ತರನ ಸಂಖ್ಯೆಲ ಜಾಸ್ತಿ ಆಡು ಗುಡಿ ಇತ್ತಿನ ಜಾಗಡ್ ದೈವಗಳಿಗೆ ಭವ್ಯವಾಯಿ ನೆಚ್ಚಿನ ದೈವಸ್ಥಾನ ನಿರ್ಮಾಣ ಮಲ್ಪಡು ಬಂದು ಊರ್ದಕ್ಲಿತ್ತದು ತೀರ್ಮಾನ ಮಲ್ತೊಂಡರು ಅವೇ ಪ್ರಕಾರ ದೈವಗಳಿಗೂ ಭವ್ಯವಾಯಿ ನೆಚ್ಚಿನ ದೈವಸ್ಥಾನದ ನಿರ್ಮಾಣದ ಕೆಲಸ ಕಾರ್ಯಗಳ ನಡತನು ಅಂಚೆನೆ ದೇವಸ್ಥಾನದ ಬ್ರಹ್ಮಕಲಶಲ ಭಾರಿ ಗೌಜಿಡು ನಡತನು ದೈವಸ್ಥಾನದ ಇತ್ಯದ ಪದಾಧಿಕಾರಿಗಳು ದೇವಸ್ಥಾನದ ಬಗ್ಗೆ ಈ ರೀತಿ ಪನ್ಪೇರು ಏವಂಡ ಯಾನು ಇಲ್ಲೇ ಪಣಗನೆ ಮೂಡು ಸಾನ್ನಿಧ್ಯ ಇಲ್ಲ ತಿರುತ್ತಂడి అయిన మూడు ನಮ್ಮ ಯೋಗ್ಯ ಜೀರು ಮಾಡ್ಬಿಡಾರು ಸ್ವಲ್ಪ ಐನು ಸೇವೆಗೆ ಅದು ಮಣ್ಣು ತೊಂದುತ್ತೇವೆ ಐನು ಅನುಕೂಲ ಹೊಂದುತ್ತೆ ಐದು ಬುಕ್ಕ ಎನ್ನ ನಡು ಪ್ರಯಾಣಗ ಮೂಡು ದಾಲ ಇಂದಿನ ಉದ್ಧಾರ ಇಜ್ಜಾಂಡು ಇದು ಮೂಡು 10 ಜನ ಸೇರಿದು ನಾಗ ಮುಲ್ಪದ ಅಡ್ಡಣ್ಣೆ ಮಾಡ್ಬಿಡಾರು ಸಕಲ ಸಂಸಾರಗಳು ಈ ಸತ್ಯಗಳೇನು ఒక ఈ కమిటీకి ఉర్దు వరకు పొందు పండారు అంచని మంతెర్ల తెజ్జీరు కదా జనం ఇటు రాయదానికులు పోయిర్ల ఇంకా అయిన తెత్తొంದು ಆತನಗ ಇಂಕ್ಲೆ ಕಮಿಟಿಗೆ ತೆತ್ತೊಂಡ ಕಮಿಟಿ ರಿಜಿಸ್ಟರ್ ಮಿಂದಾಲ ಆತು ಇಜ್ಜಾಂಡು ಅವೇ ಕೊಟ್ಟುಡು ಮೂಲು 10 ಜನ ಇಂಚ ಬಂಡ ಮೂಲು ಪ್ರಶ್ನೆ ಅದು అయినా ದುಂಬುಗು ಪೋಡು ಆ ಪ್ರಶ್ನೆ ಪೋದು ತಾಳೆಕೋಡು ತೋಚರಣ್ ಅಂಚನೆ ಅರ್ನಸೀಟ್ ಸಂದಗಳು ಬತ್ತು ಮೂರು ಪ್ರಶ್ನೆ ಆಂಡು ಪ್ರಶ್ನೆ ತೋಜನ ಇಂಚ ಬಂಡ ಪ್ರಧಾನವಾದ ದೇವಿ ಪ್ರಜ್ಞೆ ಹೊರಗಜ್ಜಿ ಗುಳಿಗೆ ಈ ಸತ್ಯಗಳು ಇಂಚ ಉಳ್ಳಾಯನೆ ಐಕ್ ಬ್ರಹ್ಮಕಲ ಸಾವುಡು ಪನ್ಪುನ ರೀತಿಡು ತಂದಿರು ದೋಷರು ಬಂಡೇರು ಇವಾಗ ಅಪ್ಪೆಗೆ ಪೀಠ ಆವಡು ಅಜ್ಜಗ ಕಳ್ಳ ಆವಡು ಮತ್ತು ಚಂದ್ರವಂಶದ ಅಯ್ಯಂಗಾಯಿ ಕಳ್ಳ ಆವಡು ಅಂಚ ಬಂಡೇರು ಅಂಚ ಐನು ಮಂದ ಮಣ್ಣು ಪಾವಣೆ ಅಂಡ ಮೂಡು ಆರಣಿಕೆ ಉಂಡು ದೋಷರಡ ಐಕಿ ಜನ ಏರಾವು ಒಂದು ಕೈ ನೆನೆಪುಳೆ ಬಂಡೇರು ಅವಾಗ ಅಗಳಿಪಾಡಿ ಭಾರತ ಮಂತ್ರಿನ ಬ್ರಹ್ಮಗಳ ಸೋಗು ನೆನೆತಂಡು ಅಂಚನೆ ಮೂಡು ಬೇಲೆಗ್ ಮುಲ್ಪ ಕುಟ್ಟಿ ಹಾಕ್ಯಾರೆ ಸೀತಾಂಗೊಳ್ಳಿ ತುಕರಾಮಾಚಾರ್ಯನ ಕುಟ್ಟಿಗೆ ಇಲ್ಲಿತ್ತಂಡು ಕಾರಣ ಕುಟ್ಟಿದ ಅಂಡು ಅಂಚನೆ 5 ಬುಕ್ಕ ಮೂರು ತೆನಕಾಯ್ದು ಹಾಕಲು ತಲ್ಲಾಡಿ ಬತ್ತಿರ್ತಾರೆ ಹಾಕಲ್ದ ಒಂದು ತೆನಕಾಯ್ದ ಮೇಸೂರ್ನ ಹಾಕಲು ಕಸ ಅಂಟೇರು ಬೆಳ್ಳ ಮಣ್ಪಾಂಡು ಅವ ಅದು ಇಲ್ಲಿ ಒಂದು ದೇವಿನ ಗುಡಿ ಆಂಡು ಅಯ್ಯಂಗಾಯ್ದ ಕಳ್ಳ ಆಂಡು ಅಂಚನೆ ಅಜ್ಜನ ಗುಡಿದ ಆಂಡು ಗುಡಿ ಆದನ ಬ್ರಹ್ಮಕಲ ಸಾವಡು ಕೊಂಡೇರು ಇವಾಗ ಬ್ರಹ್ಮಕಲ ಸೋಗು 2 ದಿನ ತವ 3 ದಿನ ತವ ಅನ್ನ ಅದು ಹಿಂಗೆ ಸರಿ ನೆನಪಾರು ಹೋಗಿ ಅವ ಅಂಚ ಆಂಡು ಮುಖದೈತ ಬಂಡ ನಮ್ಮ ಸನ್ನಿಧಿ ಬೆಳಗ್ಗೆರೆ ಬಡದು ಮಂತ ಮಾಂತೆಲ್ಲ ಇತ್ತಾರೆ ಎನ್ನ ಗೊತ್ತುಟು ಏನು ಎಲ್ಲಿ ಪುಣಗ ಏನು ಎಲ್ಲಿ ಪುಣಗ ಬಣ್ಣ ಒಂಜಿ 3ನೇ ಕ್ಲಾಸ್ ಪುಣಗ ಎನ್ನ ಅಮ್ಮೇರು ಇಡಗಿಲ್ ಎತ್ತೊಂದು ವಾರ ಒಂದಿತ್ತು ದಾಯಗಂದು ಬಂಡ ಪೆತ್ತಗ ಸೌಖ್ಯ ಇದ್ದಿಂದಾಂಡ ಐಕೆ ಒಂಜಿ ಪರಕೆ ಬಣ ಒಂದಿತ್ತೇವೆ ಇದ್ದಿಂದಾಂಡ ಪೆತ್ತ ಗೋಜಿ ಜಿಂದಾಂಡ ಐಕೆ ಒಂಜಿ ಪರಕೆ ಸಾರಾಯಿ ಒಂಜಿ ಕಾಣಿಕೆ ಬೈತೆ ಅಂತ ಅವು ಕೊಣತದು ಮುಲ್ಪದ ಇರ್ತು ಮುಲ್ಪದ್ದು ಪ್ರಸಾದದ ಎತ್ತೊಂದು ಹೋತು ಎಂಕ್ಲ ಇದೆಟ್ಟು ಕಟ್ಟೆನದಾಂಡ ಅವು ಕಲಿಸ ಹೊಂದಿತ್ತಂಡು ಆತಲ ದುಂಬೆ ಇತ್ತಂಡು ಅವು ಪಂಡ ಏನು ಎಲ್ಲಿಯೇ ಪುಣಗ ಗೊತ್ತಾಯ್ತಾ ಅಪ್ಪಾಗ ಮುಲ್ಪ ಒಂಜಿ ಎಲ್ಲಿಯ ಕಟ್ಟೆ ಅಜ್ಜನ ಕಟ್ಟೆ ಎಂದು ಪಣ ಹೊಂದಿತ್ತೇವೆ ಗೊತ್ತಾಯ್ತು ಐಡ್ದು ಬುಕ್ಕು ಸ್ವಲ್ಪ ಕೋಲೆಲ್ಲ ನಡ್ಕೊಂಡಿತ್ತು ಸುಮಾರು ವರ್ಷ ಎಂಟು ಬತ್ತನ ನೆನಪ್ಕೊಂಡು ಐದು ಬುಕ್ಕದನ್ನು ಒಂತೆ ಸಮಸ್ಯೆ ಹಿಡ್ದಾತದನ್ನು ಆರ್ಥಿಕ ಸಮಸ್ಯೆ ಹಿಡ್ದಾತು ಉಂಟು ಬತ್ತನ ಒಂದು ಅಕ್ಲು ಬಂದು ಪ್ರಕಾರ ಎಂಕ್ಲೆ ಗೊತ್ತು ಅಂದ್ ಅಂಚ ಮಾತೆಲ್ಲ ಸೇರ್ತು ಒಂಜಿ ಕಮಿಟಿ ಮಾಡಿ ಪೂಕೊಂಡು ಬಂಡತು ಕಮಿಟಿಗೆ ಪೋಯಿ ಇಂದು ಬಂಡತು ಎನ್ನಟೆಲ್ಲ ಬಂಡದಿತ್ತಾರೆ ಎಲ್ಲ ಬತ್ತಿತ್ತು ಆ ಕಮಿಟಿ ಅಪ್ಪಾಗ ಇಟ್ಟು ಒಂಜಿ ಕಮಿಟಿ ರೂಪೀಕರಣ ಮಾಡ್ತಾರೆ ವಿಶೇಷ ದಿನತಾನಿ ಅನ್ನ ದಾನ ಸೇವೆಲ್ಲ ವಿಶೇಷವಾದ ನಡ್ತೊಂದು ಬರ್ಕೊಂಡು ಬೊಕ್ಕ
ವಾರ್ಷಿಕ ಮಹೋತ್ಸವ ಪ್ರತಿಷ್ಠಾ ದಿನಾಚರಣೆ ಇಲಾಜೆ ಕಂಚೆನೆ ಸಂಕ್ರಮಣದಾನಿ ಅಗೆಲಿತ್ತಿನ ನಮ್ಮಳು ಅನ್ನದಾನದ ಸೇವೆ ಎಲ್ಲ ನಡ್ಕೊಂಡು ಫಸ್ಟಿಗೆ ಮುಳು ಅನ್ನದಾನ ಇಂಚೆನೆ ಮೂಲೆ ಇತರನೆ ಕೊರೊಂದಿತ್ತ ಐದು ಬುಕ್ಕ ಕೊರೋನಾ ಟೈಮ್ ಅಂತ ಬಂಗಾದು ಇರೆಟ್ಟು ಅಕಲಕಲ ಇಲ್ಲಡೆ ಪತ್ತೊಂದು ಹೋದು ಅವಳು ಮಾತೆರನ ಇಲ್ಲಲು ಮುಟ್ಟುಳೆಕ ಕೊರೊಂದುಂಟು ಅವೇ ರೀತಿ ನಡ್ತುಂಟು ಪ್ರಸಾದ ಮಾತೆರೆಗಳ ಇಲ್ಲೆಲ್ಲ ಇತ್ತು ಅನ್ಕೊಂಡು ಅಂಜಿ ನೆಟ್ಟು ಅವೇ ಸಮಿತಿ ಮಾತೆರೆದು ಮುಂದುವರಿಯೊಂದಿಲ್ಲ ಬುಕ್ಕ ಪ್ರತಿಷ್ಠಾ ವಾರ್ಷಿಕೋತ್ಸವ ಅಂಚೇನಿ ಎಡ್ಡೆ ಜನಸಂಖ್ಯೆ ಕೂಡುದು ಬಾರಿ ಸೌಕರ್ಯ ಮುಳು ಕಾರ್ಯಕ್ರಮ ಅವನುಂಡು ಇತ್ತೆ ಶ್ರೀ ಮಾರಿಯಮ್ಮ ಕೊರಗತೆನೆ ದೇವಸ್ಥಾನ ಬಣಪುದರ್ಗಡ್ ದೈವಗಳನ್ನ ಸೇವೆ ಮಲ್ತೊಂದುಪುನ ಜೋಗಿ ಬಾಳಕುಮಾರ್ ಮೇರನ ಕುಟುಂಬದಕಲು ದೇವಸ್ಥಾನದ ಬಗ್ಗೆ ಇಂಚ ಬನ್ಪೇರು ಈಗಲೇ ಒಂದು ಕೊರೋನಾ పేరు അപ്പോൾ എന്നാണ് എന്താണെന്ന് അമ്മ വീട്ടിൽ എത്തിനാറ് സ്വാമി അപ്പനല്ല ಸ್ವಲ್ಪ ಒಂದು ದೀಪ ಅಂತ ಈ ರಾವಣ ಅಂತ ಅಥವಾ 1982 ಬೇರೆ ಬತ್ತೆ ಇದೇ ಬುಕ್ಕ ಅಪ್ಪನ ಸಾಕ್ರಿ ಅಂತ ಮಾಡ್ಕೊಂಡಿದ್ದೇವೆ ಕಾರ್ಲವಟ ದಿನ ಸಾಕ್ರಿ ಮಾಡ್ಕೊಂಡಿದ್ದೀರಿ ಆಯ್ತು ಸ್ವಲ್ಪ ಮತ್ತು ಸಂಸಾರ ಮೂಲಕ ಕಮಿಟಿ 2000 ಮುಗಿದು ಶುರು ಮಾಡ್ತೀವಿ 2000 ಮುಗಿದು ಕಮಿಟಿ ಶುರು ಮಾಡ್ತೀವಿ 2000 ಆದ್ಮೇಲೆ ಬ್ರಹ್ಮಕಲಶಾನಾಗ ಎಂಕಲ ಪ್ರಾಯ ಒಂದು ಭಾವ ಪ್ರಾಯ ಒಂದು ಬರ್ತದೆ ಅವ ಎಂಜನ್ನ ಮೂಲಕ ಆರಾಧನೆಗೆ ಬೇತೆ ಇರಲಿಲ್ಲ ಅವ ಎನ್ನ 60 ಹಾಗೆ ಆಕಲ ಇದು ಉರ್ದು ಹೊರತು ಎಂಕಲ ಇದ್ಯಾದ್ರ ಟೈಮ್ ಆಕಲ ಮಾಡ್ಕೊಡೋದು ಅಂತ ಆಕಲ ಅಂತೆ ಮಾಡ್ತಾನೆ ಆನ್ಬೇಕಂತ ಉಂಟ ಆಕಲ ಮಾಡ್ಕೊಡೋದು ಅವ್ರು ಕಳಸ ನೀರು ಅಥವಾ ಅಂತಿಟ್ಟ ಏನು ಅಂದ್ರೆ ಆಕಲ ಕಳಸ ನೀರು ಮಾಡ್ತಕೊಡೋದು ಆಕಲ 4 ಸಂಸಾರ ಇರ್ತೈತಿ ಅವಕಲೆ ಕಳಸ ಮೀಪೌಡಂడి ಅವ ಪ್ರಕಾರ ಕಳಸ ನಾಡ್ತು ಬರ್ತೇನೆ ಹೇಳ್ಕೊತೆ ಮುಳುತ್ತೆ ಅಕ್ಕಲ್ಲ ಮುಳು ಕೂಡಿಪೇರು ಮತ್ತ ಸಂಸಾರ ಮುಳು ಸಂಸಾರ ಅಂಚೆಲ್ಲ ಕೂಡ ಒಂದು ಬರ್ತದೆ ಎಲ್ಲ ಮತ್ತೊಂದು ಈ ಡೌಟ್ ಅದೇ ರೀತಿ ನಡ್ತೊಂದು ಎಂಚಂಡ ಈ ಬನ್ಪುಗ ಮಣ್ಣು ನನ್ಪುನು ನಮ್ಮ ಶ್ರೀ ಮಾರಿಯಮ್ಮಲ ಕೊರಗದಾನಿಯಲ ಅವೆಲೆಕ್ಕನೆ ಗುಳಿಗೆಲ ಆ ಪ್ರಕಾರ ನಮ್ಮ ಸಂತಾನ ನಂಬುದು ಸ್ವಲ್ಪ ನಂಬೊಂದು ಬತ್ತೊಂದುಲ್ಲ ಅಂಚನೆ 2013 എടുത്ത് ബുക്ക നടത്തുന്ന ബത്തനവും 2013 ಉಂಟ ಏನ ಸಮ್ಮಲೆಲ್ಲ ಏನ ಪಪ್ಪಲ ನಡ್ತೊಂದಿತ್ತೇರಿ ಅಪ್ಪ ಹಕ್ಲೆ ಹಿಡ್ದು ಬುಕ್ಕ ಎಂಕ್ಲೆಗೆ ಅರಿಸನ್ನೆರೆಲ್ಲ ಅವಲಕ್ಕನೆ ಎಂಕ್ಲೆ ಹಿಡ್ದು ಆಪು ಜನ ಎಂಕ್ಲೆ ಬಿಡ್ದು ಕೊಡ್ದುಲ್ಲಿರುತ್ತೆ ಆ ಪ್ರಕಾರ ಎಂಕ್ಲ 2013 ಬುಕ್ಕ ಎಂಕ್ಲ ನಡ್ತೊಂದು ಉಲ್ಲ ಅಜ್ಜನ ಸೇವೆಲ ಮಾರ್ಯಮ್ಮನವಳ ಗುಳಿಗನವಳ ಅಂಚೆನೆ ಇತ್ತ ಎಂಕ್ಲ ನಡ್ತು ಬತ್ತನಡಿಗೆ ಸಂಕ್ರಮಣದಾನಿ ಅಪ್ಪನ ಭೂತ ಪೂಜಲ ಪಂಚಗಜ್ಜಾಯಲ ಕುಂಕುಮಾರ್ಚನಲ ಹಣ್ಣುಕಾಯಿಲ ನಡ್ತೊಂದುಂಡು ಅಂಚನೆ ಮಂಗಳವಾರ ಅಪ್ಪನ ಪಡಿ ಸೇವೆಲ ಅಜ್ಜನಲ ಗುಳಿಗ ಕಟ್ಟೆಗಳಸ ನಡ್ತೊಂದುಂಡು ಅಂಚನೆ ಸಂಕ್ರಮಣದಾನಿ ಕರಿನ ಬುಕ್ಕ ಅವಲಕ್ಕನೆ ನವರಾತ್ರಿ 9 ದಿನತ್ತ ಪೂಜೆ ಬೊಲ್ಪುಗಳ ಬೊಲ್ಪು ಆಚಾರಕ್ಕೆ ಅವಲಕ್ಕನೆ ಬಯ್ಯಟ ಆಚಾರಕ್ಕೆ ನಡ್ತೊಂದುಂಡು ಅಂಚನೆ 9 ದಿನ ತಾನೆ ಆಯುಧ ಪೂಜೆಲ ನಡ್ತೊಂದುಂಡು ಅವೇ ಲೆಕ್ಕ 3 ತಿಂಗಳಿಗೆ ಹೊರ ಸಂಕ್ರಮಣಗೆ ಅಗೆಲೆಲ್ಲ ಅಜ್ಜನ ನಡ್ತೊಂದುಂಡು ಅವೇ ಲೆಕ್ಕ ಅಂತ 3 ತಿಂಗಳು ಬುಕ್ಕ ಅವೇ ಲೆಕ್ಕನೆ ವರ್ಷೋಡು ಏಪ್ರಿಲ್ ಆಜೆಗೆ ಅಪ್ಪನ ಸೇವೆಲ ಅವೇ ಲೆಕ್ಕನೆ ಅಜ್ಜನ ನಿರ್ತ್ತಲ ಅವೇ ಲೆಕ್ಕನೆ ಗುಳಿಗನ ಕೋಲ ನಡ್ತೊಂದುಂಡು ಅಂಚನೆ ಮಂತಾರ ಉಪ್ಪಳ ನಡ್ತದು ಬತ್ತೊಂದುಂಡು ಅವೆಂಟ ಇತ್ತ ಇಡೆಗೆ ಸುಮಾರು ಜನ ಬತ್ತದುಲ್ಲೇರು ಭಕ್ತಿಯರ್ನಾಗ್ಲಿ ಇಂಚಂಟ ಸಂತಾನ ಭಾಗ್ಯ ಯಾವ್ದನಾಗ್ಲಿ ಸಂತಾನ ಭಾಗ್ಯ ನಡ್ತು ಬತ್ತದುಂಡು ಅವೆಲೆಕ್ಕನೆ ಒಂದು ಲಗ್ನ ಕಾರ್ಯ ನಡ್ಪದನಾಗ್ಲಿಲ್ಲ ಲಗ್ನ ಕಾರ್ಯ ಎಲ್ಲ ನಡ್ತು ಬತ್ತದುಂಡು ಅವೆಲೆಕ್ಕ ಒಂಜಿ ಲಗ್ನ ಕಾರ್ಯ ನಡ್ತತ್ರಿಗ ಒಂಜಿ ಬಾಲ್ಯದ ವಿಷಯ ಆಯ್ತು ಸ್ಕ್ಯಾನಿಗೆ ಪೋತಾನಗ ಬಾರಿ ತೊಂದರೆ ತೋಜಿದು ಬತ್ತನಾಗ್ಲಿಗೆ ಅಪ್ಪಾಕ್ಲು ಮಾಡಿರು ಇಂಗ್ಲಿಗೆ ಇಂಚಿ ತೊಂದರೆ ತೋಜಿದುಂಡು ಒಂಜಿ ಅರಿಕೆ ಮಾನ್ಪೊಲಿ ಅಂದು ಆ ಆರಿಕೆನು ಏನು ಬತ್ತದ ಮುಲ್ಪ ಅಕ್ಲೆಲ್ಲ ಬತ್ತದ ಎಂಕಲ್ಲ ಮಂತ ಅವೇ ಬಾಲ ಇತ್ತ ಎಡ್ಡೆ ರೀತಿರು ಅಕ್ಲಿ ಡೆಲಿವರಿ ಆತ ಎಡ್ಡೆ ರೀತಿರು 1 ವರ್ಷ ಆಂಡು ಅಕ್ಲಿ ದಾಲ ಒಂಜಿ ಕುಂದು ಕೊರ್ತ ಇಜ್ಜದೆ ಎಡ್ಡೆ ರೀತಿರು ಅಕ್ಲಿ ಜೀವನ ಮಂತದುಲ್ಲೇರು ಅವಲೆಕ್ಕನೆ ಈಡೆಗೆಂಚಂಡ ಒಂಜಿ ಪೆತ್ತನ ಒಂಜಿ ಒಂಜಿ ವಸ್ತು ಇಜ್ಜದನಗ ಈಡೆಗೆ ಹಣ್ಣುಕಾಯಿ ತಾರಾಗಿ ಗಿರೇತೇಟ ಅವು ಪೊರ್ಲೂಟ ಅಕ್ಲಿ ಗುಣ ದಿಕ್ಕದು ಬತ್ತದುಂಡು ಅಂಚೆನೆ ಮಾತಾರು ಪೋಟ್ಲ ಇಡಿಗೆ ಭಕ್ತಿಯರ ಅಡ್ಡೆ ರೀತಿ ಬತ್ತೊಂದುಲ್ಲೇರು ಅವಲೆಕ್ಕನೆ ಈ ಸಾಣಿ ಧರ್ಮನು
ಎಡ್ಡೆ ಕಮಿಟಿಡ್ ಮಾಂತೇರ್ಲ ಸೇರ್ದು ಮಾಂತೇರ್ಲ ಎಡ್ಡೆ ಕೆಲಸ ಮಾಡ್ತದೆ ಎಡ್ಡೆ ರೀತಿ ನಡ್ತೊಂದು ಉಂಡು ಮುಕ್ಕೊಂಜಿ ಕಾರ್ಯ ಅಂಟ ಮಾರ್ಯಮನ ಈ ಪ್ರತಿರೂಪ ಅಂಚಂಟ ಏನು ಎಲ್ಲಿಡ್ದುಪ್ಪುನೆ ಮುಲ್ಪ ಇಂದೇ ಮಣ್ಣಿಟ್ಟು ಬತ್ತದ ಮಲ್ಲಾಯಿನೈ ಅಪ್ಪ ಏನು ಎಲ್ಲಿಡ್ದುಪ್ಪುನ ಶಾಲೆ ಪೊದು ಬತ್ತ ನನಗ ಇಡೇ ಬತ್ತದ ಬೋಂತಿತ್ತನೈ ಅಪ್ಪಂಟ ಅಪ್ಪಗೊಂಜಿ ಎಲ್ಲಿಯ ರೂಪ ಆದಿತ್ತನೆ ಎಲ್ಲಿಯ ಅಪ್ಪ ಇತ್ತೆಂಚಂಟ ಎಡ್ಡೆ ಬೆಳವಾಣಿಗೆ ಆತೈಕ್ ಅವೆಲಕನೆ ಬಾಲಸು ತಂತ್ರಿ ಆರ್ನ ಮುಖಂದ್ರ ಬತ್ತದ ಮುಲ್ಪತೆ ಪೀಠ ಹೊಡ್ಕೊಳ್ಳಾತ ಆ ಪ್ರಕಾರ ಪೀಠ ಹೊಡುತ್ತೆ ಪೂಜೆ ಅವಂತುಲ್ಲೆನೆ ಮಾರ್ಯಮಣ ಇತ್ತಡ್ಡೆ ಬೆಳವಣಿಗೆ ಬತ್ತದುಂಡು ದುಂಬು ಅಂತ ಎಲ್ಲಿ ಎತ್ತಿಂಡು ಇತ್ತಡ್ಡೆ ಚೂರು ಮಲ್ಯಾದ ಬತ್ತದುಂಡು ಈ ಅಣುತರ್ಕ ಮಣ್ಣಡು ಅಪ್ಪೆ ಮಾರಿಯಮ್ಮನಲ ಅವೆಲಕ್ಕನೆ ಮಾರಣಗುಳಿಗೈ ಸ್ವಾಮಿ ಸಾರ್ಲವಟ್ಟದೆಯ ಸಾನ್ನಿಧ್ಯ ಅನ್ಪನ ಮಂಡ ಒಂದು ಯೋಗಿ ಅಜ್ಜಿಯಲ್ಲಿಂದ ತಿತ್ತೇರು ಅಪ್ಪ ಆರೆಗೆ ಮುಲ್ಪ ಈ ಅಪ್ಪೆ ಮಾರಿಯಮ್ಮ ಉಳಿದು ಬತ್ತೀರು ಐದು ಬುಕ್ಕ ಎಂದ ತಮ್ಮಲ್ಲ ಏನಂಚಿನ ಅಡ್ರೊಂದು ನಡ್ಕೊಂಡು ಬತ್ತೀರು ಆಲೆಗೆ ತೀರುಜಿಂದು ಅಂತಾನ ಮುಲ್ಪ ಈ ಬ್ರಹ್ಮಕಲಾ ಸ್ಥಾಪನೆ ಅಂಚಿನ ಹೊರ್ತರು ತಂತ್ರಿ ಮುಖಾಂತರವಾದ ಎನ್ನನು ಕೊರಗ ಜನಪಾತ್ರೆ ಅದು ಮಾಡ್ತೀರಿ ಮುಲ್ಪ ಈ 10 ಜನ ಸೇರ್ದು ದುಂಬು ಅಂಚಂಡ ಮುಲ್ಪ ಒಂಜಿ ಸರಿಯಾದ ವ್ಯವಸ್ಥೆ ಇಜ್ಜಂಡು ಅಪ್ಪ ಇನ್ನು 10 ಜನ ಸೇರ್ದು ಅಂಚಂಡ ಅಡ್ಡ ರೀತಿಗೆ ಇಡೆ ಕೊಂಜಿ ಅನುಕೂಲ ಬರ್ಪಲಕ ಭಕ್ತರು ಅನ್ಕೊಂತೇಳಿ 10 ಜನ ಸೇರ್ದು ಅವೇ ಲೆಕ್ಕನ ಮೂಲು ಪ್ರತಿ ಮಂಗಳವಾರ ಬಯ್ಯಗ್ ಅಪ್ಪೆಗ್ ಪೂಜೆ ಸೇವೆಲ ಅವೇ ಲೆಕ್ಕನೆ ಮಾರ್ನಗುಳಿಗ ಕಲಸ ಅವೇ ಲೆಕ್ಕನೆ ಅಜ್ಜಗ್ಲ ಕಲಸ ಸಂಕ್ರಾಂತಿ ದಾನಿ ಅಪ್ಪೆಗೆ ಮಾರಿಯಮ್ಮ ಪೂಜೆ ಅವೇ ಲೆಕ್ಕನೆ ಅಜ್ಜಗ್ ಕಲಸ ಮಾರ್ನಗುಳಿಗ ಕಲಸ ಅವೇ ಲೆಕ್ಕನೆ ಅಗೇಲು ಸೇವೆಲ ಅಜ್ಜಗ್ ನಡತು ಬರ್ಕೊಂಡು ఒక ವಿಶುದ್ಧ అని ಕಣಿ ಸೇವೆಲ ಮುಲ್ಪ ನಡತು ಬರ್ಕೊಂಡು ಅವೇ ಲೆಕ್ಕನೆ ಮಾರನೇ ಮೇಲೆ ದಿನ ತಾನಿ ಮೂಲು ಅಜ್ಜಗ್ಲ ಅಪ್ಪೆಗ್ಲ ಸೇವೆ ನಡತು ಬರ್ಕೊಂಡು ಅವೇ ಲೆಕ್ಕನೆ ಸೋನೋಡು ಒಂಜಿ ತಿಂಗಳು ಅಪ್ಪೆಗ್ಲ ಅಜ್ಜಗ್ಲ ಮಾರ್ನಗುಳಿಗ ಲಕ್ಲೆಗೆ ಮುಲ್ಪ ದೀಪಾರಾಧನೆ ನಡತು ಬರ್ಕೊಂಡು ಈ 10 ಜನ ಸೇರ್ದು ಮುಲ್ಪ ಈ ಇಂಚ ಇತ್ತುವಂತ ಜೀರ್ಣೋದ್ಧಾರ ಏನಿದ್ದು ಬುಕ್ಕ ಇಂಚಾಂಡ ಕೆಲವು ಭಕ್ತರಿಗೆ ಅಕ್ಲಕ್ಲ ನೆಂತಿನೆಂಚಿನ ಕಾರ್ಯ ನಡತು ಬರ್ತದೆ ಇಟ್ಲ ವಿಶೇಷವಾದ ಸಂತಾನ ಭಾಗ್ಯ ಇಜ್ಜದ ನಕ್ಲಿಗೆ ಆ ಸಂತಾನ ಭಾಗ್ಯಲ ಮುಲ್ಪನ ಮಲ್ಪನ ಪ್ರಾರ್ಥನೆ ನಡತು ಬರ್ತದೆ ಅವೇ ಲೊಕ್ಕನೆ ಒಂದ್ಸಲ ತೆಂಚಾಂಡ ವಿದೇಶ ಗುಪಾಯರ ಒಂಜಿ ಸಂಸಾರದಾಗ್ಲಿ ಅವು ಕಂಡ ನಿಲ ಬಿಡತಿಗ್ಲ ಸ್ವಲ್ಪ ವಿಷ ತೆಗೆದು ಇಟ್ಟು ಬಾಲೆಗೆ ತಿಗಜ್ಜಿ ಬಾಲೆ ತುಮಾರಾಗ್ಲಿ ಒಂಜಿ 8 ತಿಂಗಳು ಮುಟ್ಲಾಗ್ಲಿಗೆ ಒಂದು ಅರ್ಥ ತಿಗಜ್ಜಿ ಅವಾಗ ಬತ್ತು ಮುಲ್ಪನ್ನಡ ಇಂಚಂಜಿ ವಿಷ ಪಂಡ ಒಂಜಿ ಬಾಲೆಗೆ ಇಂಚ ವಿಷ ತಿಕ್ಕುಜಿ ಅಪ್ಪ ಅದಾಯ್ತಲ್ ಮಂಜಿ ಪ್ರಾರ್ಥನೆ ಮಲ್ಪಡೆ ಒಂದು ಅಪ್ಪ ಅಂಜಿ ಸಂಕ್ರಾಂತಿ ದಿನ ತಾನಿ ಅರೆಡ ಬತ್ತೇರು ಮುಲ್ಪ ಅಜ್ಜನ ಉಲ್ಲ ಅವೇ ಲೆಕ್ಕನೆ ಅಪ್ಪ ಮಾರಿಯಮ್ಮನ ಗುಡ್ತ ಉಲ್ಲ ಪ್ರಾರ್ಥನೆ ಮಾಡ್ತದೆ ಪ್ರಾರ್ಥನೆ ಮಲ್ತದು ಆನೆಯ ರಾತ್ರಿ 10 ಗಂಟೆಗೆ ಇಂಕ ಫೋನ್ ಎತ್ತು ಬಂಡೇದು ಆ ಬಾಲೆಗೆ ವಿಷ ಸರಿಯಾಂಡು ದಾಲನ್ ತೊಂದರಿದ್ದೆ ಅಂತ ಪ್ರಾರ್ಥನೆ ಮಾಡ್ತಾನೆ ಅಡ್ಡ ರೀತಿ ನಡತು ಬರ್ತಾನೆ ಅಂಚನೆ 10 ಸಂಸಾರ ಅಂಕಲ್ ನೋಟು ಓದ್ತದ ಇಂದ ಅಂಕಲ್ ಅಂಚಂಡ ಒಂದು ಎಂಚಂಡ ಒಂದು ಅಲ್ಲಿಯ ಕಟ್ಟಡ ಬರ್ತಾನೆ ಅಂಚಿನ ಸಂಪ್ರದಾಯ ಅಜ್ಜರ್ನ ಹಿಡಿದು ಎನ್ನ ಸಮ್ಮಲೆ ಬರ್ತಾನೆ ಸಮ್ಮಲೆ ಹಿಡಿದು ಎಂಕ್ ಅವೇ ಲೆಕ್ಕನೆ ಎನ್ನ ಅಪ್ಪ ಮುಲ್ಪ ದೇವಿ ಇನ್ನ ಆರಾಧನೆ ಮಾಡ್ತು ಅಂತೇಳಿ ಅಪ್ಪ ಆರೆಂಚಂಡ 65 ಗುರುತು ಪೂಜೆ ಅವೇ ರೀತಿ ನಡತು ಆತನು ಬುಕ್ಕಂಜ ಮಾಂತರ್ಲೆ ಸೇರ್ದು ಈ ಸಾನ್ನಿಧ್ಯನು ಎಡ್ಡ ರೀತಿ ತೂಪುಣದ ದಾಲಂಜಿ ತೊಂದರಜಿ ಅವೆಲಕ ಅಪ್ಪೆಲ ಆ ಅಜ್ಜಲ ಮಾರ್ನಗುಳಿಗೆ ರ್ಯಾಂಕ್ಲ ಮಿತ್ತು ಅನ್ನ ಅನುಗ್ರಹ ಆಶೀರ್ವಾದ ಎಂಗ್ಲೆ ಒವೇ ರೀತಿ ಕುಂದುವರಿತ ಅಜ್ಜದ ಎಂಗ್ಲೆ ನೆಡ್ಡೆ ರೀತಿದೆ ನರಪುಲೆಕ ಅನುಗ್ರಹ ಮಾಡ್ತು ಇಂದು ಕಾಸರಗೋಡು ಜಿಲ್ಲೆದ ಬದಿರ್ಕ ಕೈತಲದ ಬನ್ಪುತರ್ಕ ಬನಪ ಜಾಗಡ ನೆಲೆಯಾಯಿನ ಶ್ರೀ ಮಾರಿಯಮ್ಮ ಕೊರಗತನಿಯ ದೇವಸ್ಥಾನದ ಪರಿಚಯ ನನ್ನೊಂದು ಕಾರ್ಯಕ್ರಮದೊಟ್ಟಿಗೆ ನಿಕ್ಲೆದುರ್ಗು ಕುಡರ ಬರ್ಪ ಅಡೆಮುಟ್ಟ ನಿಕ್ಲೆ ಮಾತ್ರ ಇಲ್ಲ ಪ್ರೀತಿಪೂರ್ವಕ ಸೊಲ್ಮೆಲು